Hi guys, welcome back to my YouTube channel. Inita logudada panna murani December ajeke ena birthday ittende ani celebration manpera aiji daya panna varada naduttu anchene college ittende anchadu ini celebration mantadolleru anchadu grand dala ijji gammat simple ad celebration ancha amma dress kana idere ancha vente parde ready aga dress pura enchondondu nikala toodanne Today guys, I am ready as batte. Enchi tojindilla, ashok tojindilla na. College simple ad ready as battini. Today anchene enchondu dress. Today amma nak gift kortuna dress undu. Today dress hakonda. Today enkantu mast istandi dress. Dai panda mast dark ledji light pink adu shokundu. Guys, Megdina Kalporola decoration mandir. Niklegala Tochpa venture decoration mandir. Bali. Today, guys, decoration for a mandir. Megdi book a Megdina. Today, Balul for a part of show carpenter. Simple show carpenter. Happy birthday, and to birthday. Show carpenter. Today cake and I did it. Today, brush up the cake. It's a cake cut. Happy birthday to you. Happy birthday to you. Happy birthday to you, dear Tommy. Happy birthday to you. Cake pura cut mantadande bari khushi ande inkala mast khushi ande anchene nana vanasthita dada pura special mantiring gottijji nana itta tudawadu niklegla tochpave be tule guys dada pura special item mandirin panpe vanas hapa kebab korda saaru buka batani battata gasi korda sukka tyson korda sukka buka juice इथे गम्मत वाला समंत दांड मातेरला मस्त एड्डेत्तड कजिपु परा सुक्का कबाब मस्त शोकितन कबाब ने मेग्गी मद्दे अंत alla मस्त रेसिपी मनपाल शोक शोकदा निकलेगල ಒಂಜಿ ದಿನ ತೋಸ್ಪಾವೆ ರೆಸಿಪಿ ನಾಲ್ನ ಅಂಚೆನೆ ಅಮ್ಮ ಸುಕ್ಕ ಮಸ್ತ್ ಎಡ್ಡಾತಂಡು ಸುಕ್ಕ ಸುಪ್ಪರಿತಂಡು ಅಂಚೆ ಗಮ್ಮತ್ ವನಸಾಂಡ್ ಜ್ಯೂಸ್ ಪರಂದಿಲ್ಲ ಅಂಚೆನೆ ಬರ್ತಡೇ ಪೂರ ಮುಗಿಂಡು ಏತು ಬೇಗ ಬರ್ತಡೇ ಬರ್ತಂದು ಹಾಪುಂಡು ಅಂಚೆನೆ ನಾನ ಬರ್ತಡೇ ಬರ ಬರ್ಪಿ ವರ್ಷ ಮುಟ್ಟ ಕಾಪೋಡು ನಾನ ಡಿಸೆಂಬರ್ ಬಂದಾಗ ಅಡ್ಡೆ ಮುಟ್ಟಲ್ಲ ಕಾಪೋಡು ಅಂಚೆ ಬೇಜಾರ ಒಂದುಂಡು ಏತು ಬೇಗ ಬರ್ತಡೇ ಮುಗಿನದು ಮಸ್ತ್ ಜಾಲಿ ಅಂಡ್ ಗಮ್ಮತ್ ಪೂರ ಮಸ್ತ್ ಮಂತೇರಿ ನಾನು ಇನ್ನದೇ ಜಡೀತ್ ಪೂರ ಗಮ್ಮತ್ ಮನ್ಪೇರಿದ್ದು ಮಸ್ತ್ ಖುಷಿ ಅಂಡ್ ಮಾತೆರೆಗಳ ಪಿರೋ ಟ್ಯಾಂಕ್ಸ್ ಪಡಂದಿಲ್ಲ ಅಕ್ಕಗಾವಡ ಅಮ್ಮಗ ಮಾತೆರೆಗಳ ಅನ್ನಗ ಮೆಗ್ದಿನಕ್ಲಿಗೆ ಮಾತೆರ್ಲ ಮಸ್ತ್ ಪಾಪ ಬೇಲೆ ಬಂತಂತೇರ್ ಕಾಂಡೇಡುದಕ್ಕ ಮಸ್ತ್ ಖುಷಿ ಅನಿಂಕಂತು ಡೆಕೋರೇಷನ್ ಅವಡ್ ಬುಕ್ಕ ಮನಸ್ ಕೇಕ್ ಮಸ್ತ್ ಎಡ್ಡೆತ್ತರು ಮಸ್ತ್ ಶೋಕಿತ್ತರು ಮಸ್ತ್ ಖುಷಿ ಆಡ್ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗಳ ಇದು ಅನ್ನ ಕೊರ್ನ ಗಿಫ್ಟ್ ತುಳೆ ಬಬ್ಲಿ ದಡ್ಡ ಅದೇ ರಡ್ಡು ಕೊಡ್ತೇರು ತುಳೆ ಅಂಚೆನೆ ತುಳೆ ಗಾಯ್ಸ್ ಗಿಫ್ಟ್ ಕೊಡ್ತೇರೆ ಮೆಗ್ದಿ ನಕಲ್ಪುರ ಮೆಗ್ದಿ ಬುಕ್ ಅಕ್ಕ ತುಳೆ ಒಂದು ಎಲ್ಲಿ ಮೆಗ್ದಿ ಕೊಡ್ತೇನೆ ಇಂದೇ ಮಲ್ಲ ಮೆಗ್ದಿನ ಚಾಕ್ಲೇಟ್ ಕೊಡ್ತಾನೆ ನಂಗೆ ಮಸ್ತ್ ಇಷ್ಟ ആണ് ಚಾಕ್ಲೇಟ್ ತುಳೆ ನಾನು ಎಲ್ಲೇ ಮೆಗ್ದಿನದ ಅದೊಂದು ರೂಪಾಯಿ ಓಪನ್ ಮಾಡಿ ಅದು ಗೊತ್ತಿತ್ತು ಭಯಂಕರ ಕಂಟೆಂಪ್ ಮಾಡಿದೇರಿ
ತುಲೆ ತುಲೆ ನೆಲ್ಲಿ ಮೆಗ್ದಿ ಬಂದಿನೆ ತುಲೆ ಅಂಚೆನೆ ಹ್ಯಾಪಿ ಬರ್ತ್ಡೇ ಅದು ಬರುತ್ತವೆ ಬುಕ ಚಾಕ್ಲೇಟ್ಸ್ ಜೇಮ್ಸ್ ಡೈರಿ ಮಿಲ್ಕ್ ಸ್ನಿಕರ್ಸ್ ತುಲೆ ತುಲೆ ಇಂದ ಅಕ್ಕನ ಗಿಫ್ಟ್ ದಾದ ಪಂಡ ಶೂ ಎಂಗ್ ಶೂ ಪಂಡ ಮಸ್ತ್ ಇಷ್ಟ ಅಂಚೆನ ಅಕ್ಕ ಶೂ ಕೊಡ್ತಲ್ಲ ಎಂಗ್ ಮಸ್ತ್ ಇಷ್ಟ ಅಂಡಿ ಗಿಫ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಕ ಮಸ್ತ್ ಖುಷಿ ಅಂಚೆನೆ ಮೆಗ್ದಿನಕ್ಲೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಗಿಫ್ಟ್ ಕೊಡಿ ಚಾಕ್ಲೇಟ್ ಲಿಂಗ್ ಮಸ್ತ್ ಇಷ್ಟ ಅಂಚೆನೆ ಶೂ ಲೈಕ್ ಕಾಂಡ್ ತುಲೆ ಅಂಚೆನೆ 3 ಡಿಸೆಂಬರ್ ಅಜಯಕ್ ಮಸ್ತ್ ಜನ ವಿಶ್ ಬಂದೇರು ಎಲ್ಲ ಫ್ರೆಂಡ್ಸ್ ಬುಕ ಫ್ಯಾಮಿಲಿ ಬುಕ ಅಕ್ಕನ ಫ್ರೆಂಡ್ಸ್ ಮಾತೆಲ್ಲ ವಿಶ್ ಬಂತೇರು ಮಾತೆರೆಗೆಲ್ಲ ಪಿರೋರ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ಅಕ್ಲೆ ಚಾಕ್ಲೇಟ್ ಪಂಡ ಮಸ್ತ್ ಇಷ್ಟ ಇಡೀ ದಿನ ಚಾಕ್ಲೇಟ್ ತಿನ್ನೊಂದು ಉಪ್ಪೇರು ಇತ್ತನ ನೆಕ್ ಮಂತೊಂದು ಉಪ್ಪೇರು ಚಾಕ್ಲೇಟ್ ಕೊರ್ಲೆ ಇದು ಅಂಚೆನೆ ಎಂಕ್ ಡ್ರೆಸ್ ಎಲ್ಲ ಇಷ್ಟ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಮಾತ ಫ್ಯಾಮಿಲಿ ಮಸ್ತ್ ಇಷ್ಟ ಫುಲ್ ಗಿಫ್ಟ್ ಪುರ ಮೆಗ್ದಿನಕ್ಲೆ ಅಕ್ಕ ಮಾತೆಲ್ಲ ಇಷ್ಟ ಗಿಫ್ಟ್ ಅಂಚೆನೆ ಸೆಲೆಬ್ರೇಷನ್ ಭಾರಿ ಶೋಕಡೆ ಮಂದೇರಿ ಆ ನೆನ್ನ ದಿಜ್ಜಂಡ್ ಇಂಚ ಸೆಲೆಬ್ರೇಷನ್ ಮನ್ಪೇರಿ ಆ ನೆನ್ನ ಇಯರ್ಸ್ ಏನ್ ಸೆಲೆಬ್ರೇಷನ್ ಮನ್ಪುಜಿಂದ ಎಂಗ ಮಸ್ತ್ ಖುಷಿ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗಳ ಅಂಚೆನೆ ಈ ವಿಡಿಯೋ ನಿಖಲೆಗಳ ಇಷ್ಟ ಆತಂದೇನು ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಅಂಡ್ ಶೇರ್ ಮನ್ಪ್ಲೆ ಬಾಯ್.